ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೆಲ್ಲರೂ ಸೌಖ್ಯೆಲ್ಲರು ಇನಿಯಾನು ಸ್ಪೆಷಲ್ ತುಯ್ಯರೆ ಮಸ್ತ್ ಈಸಿಂಡು ತುಯ್ಯರೆ ಪೊರ್ಲಿಚ್ಚಿ ಹಂಚಿನ ಒಂಜಿ ರೆಸಿಪಿ ಒಂದು ನಮ್ಮ ಕುಡ್ಲದ ನಮ್ಮ ಮ್ಯಾಂಗ್ಳೂರು ಸ್ಟೈಲ್ ಓಲ್ಡ್ ಸ್ಟೈಲ್ ರೆಸಿಪಿ ಒಂದು ದುಂಬುದ ರೆಸಿಪಿ ಪಿರಾಕುದ ಆಂಡ ಇತ್ತಲ ಟ್ರೆಂಡ್ ಉಪ್ಪುನ ಒಂಜಿ ರೆಸಿಪಿ ಒಂದು ದಾದ ಪನ್ನುಂಡ ಉಪ್ಪುಂಚಿ ಎಂಕ್ ಮಸ್ತ್ ಇಷ್ಟ, ಎನ್ನ ಫ್ರೆಂಡ್ಲ ಮಸ್ತ್ ಇಷ್ಟ. ಎಂಕಲೆಗ್ ಹುಷಾರಿಜ್ಜಂದಿನ ಟೈಮ್ ಬಿಡು ನಮಕ್ ನಾನ್ ವೆಜ್ ಒವ್ಲ ನಮಕ್ ಬಾಯಿಗೆ ಪತ್ತುಜಿ. ಆ ಟೈಮ್ ಬಿಡು ನೀನು ಯೂಸ್ ಮಲ್ಪೊಲಿ ಕಜಿಪು ನಮಕ್ ನಾರ್ಮಲ್ ಅದು ನಮಕ್ ಕಜಿಪು ಅವು ಒಂದು ನಾನ್ ವೆಜ್ ಉಪ್ಪುನಾಗ ನಮಕೊಂದು ಟ್ರೈ ಮಲ್ಪರೆ ಆಪುಜಿ. ಆಂಡ ಹುಷಾರಜ್ಜಿ ಅಂದಿನ ಟೈಮ್ ಬಿಡು ಭಯಂಕರ ನಂಬರ್ 1 ರೆಸಿಪಿಂದು. ಓಕೆ, ಉಪ್ಪುಂಚಿ ಟ್ರೈ ಮಲ್ಪುಕಪ್ಪಲೆ ಎಂಚಂದ ಪೊಯ್ ಜ್ವರ ಬಣ್ಣಗ ಶೀತ ಅನಗ ಒಂದು ಭಾರಿ ಒಂಜಿ ರುಚಿತ್ತ ರೆಸಿಪಿ. ರಡ್ಡು ನುಪ್ಪುಲ ಜಾಸ್ತಿ ಪೋಪುಂಡು ಎಂಚ ಬಲೆ ದಾದಿದು ಬರ್ರಿ ಟ್ರೈ ಮಲ್ಪುಗ ಪೊಯ್. ಸೂಪರ್ ಅದು, ಈಸಿ ಆ್ಯಂಡ್ ಟೇಸ್ಟಿ ಅದು ಉಪ್ಪುಂಡು ಪೊಯ್. ಟೊಮ್ಯಾಟೊ, ಬ್ಯಾಡಗಿ ಮೆಣಸು, ಬೆಳ್ಳುಳ್ಳಿ, ಹುಣಸೆಹಣ್ಣು, ಪುಳಿ
ಒಂದು ನುಪ್ಪು ಕಾಪಿಡಿದಿನ ತಿಳಿ, ಅನ್ನ ಬಸಿದ ನೀರು,